Happy Vlogs. Welcome to Dichu Vlogs. Ini ida ಏನಂತ ಓದಲ್ಲ ನಿಕ್ಲಿ. ini ida panda ಈ ಜಂತ ಬರ್ತ್ಡೇ ನಿ ಅಂಚ ದಾಜಂತ ಬದಲೆ ಎಂಕ್ಲಿತ ಪಾತ್ರ ಒಂದಲ್ಲ ತೂಲೆ ಮುಲ್ಪ ಕೇಕ್ ಮಂತಿನ ಕೇಕ್ ಎಂಕ್ಲತ್ತ ಮಂತಿನಿ ಕನಪಾದಿನಿ ಎಂಗ್ಲೆ ಮನ್ಪೆ ರಾಪ್ಜಿ ಎಂಗ್ಲೆ ಪುರ್ಸತಿ ಮನ್ಪೆ ಗೊತ್ತಿಜಿ ಮನ್ಪೆ ನರ್ಲಕ ಸೊ ini Dichu Vlogs na birthday ge ancha Dichu Vlogs ಒಂದು ಕೇಕ್ ಕಟ್ ಮಾಡ್ಪಾಗ ಓಕೆ ಬರ್ಕೈತೆ ಬರ್ಪಂಟಿ ಪದಪ್ಪ ನಮಸ್ಕಾರ ವೆಲ್ಕಮ್ ಬ್ಯಾಕ್ ಟು Dichu Vlog ಎಂಚಲ್ಲರ್ ಪೂರಕಲ ನಿಕ್ಲಿಂತ ತೂ ಆಶ್ಚರ್ಯ ಆಣತೆ ಅವ ಯಾನತ್ ಪಾತಿರ್ನೆ ಪಕ್ಕಡ ಪಾತಿರ್ನೆ ಅನ ಆಯ್ನೆ ಆಯ್ತು ಉಲ್ಲಿ ಫಸ್ಟ್ ಇಯರ್ನ ಬ್ಲಾಕ್ ನೈಟ್ ಎಂತ ನನ್ನ ಬರ್ಡೇಗೆ ಗಂಟೆ ಪತ್ತರ ಅಂಡ್ ಪತ್ತರದ ಪೊಟ್ಟುಗು ಪತ್ತರತ್ತಿ ಭದ್ರಾಡು ಊರು ಭದ್ರಾಡು ಊರುಡದ ಪುಟ್ಟಿ ಊರು ಲೈಕಿ ಐಕೆ ಮುಂದೆ ಪತ್ತರ ಈಗ ಆಂಡು 32 ಆಂಡು ಯೋ ಯೋಜಿ ಬರ್ತಿ ಕೂಲಿಯಾ 32 ಕೂಲಿಯಾ ಆಯ್ ಗೊತ್ತಿ ಜೇದಾತರ ನಂಗೆ ಬಂದ್ರೆ ಗೊತ್ತಿ ಜಂಗ್ಲೆ ಪ್ರಾಯ ಒಂಜಿ ನಂಬರಿಗೆ ಇರತೆನ್ಮ ಇರತೆನ್ಮಯ ಇರತೆನ್ಮಗೆ ಒಪ್ಪಡ ಓಂಡಂಜಿ ಏಜ ಅಂಚ ಇತ್ತೆ ಆಪಂಡಿತ 5 ನಿಮಿಷ 32 ವರ್ಷದ ಜವಾನೆ ಆಪೇರು ನನ್ನ 33 ಡಬಲ್ ಫಿಗರ್ ಬತ್ತಂಡ ಆ ಜವಾನೇನೆ 34 ಜವಾನೇನೆ ಮದಿಮೆ ಪಕ್ಕಲ್ ಸಿಂಗಲ್ ಕಮಾನ್ ಹ್ಯಾಪಿ ಬರ್ತ್ಡೇ ನನಗುಂಡ ಇಲ್ಲ ಗೊತ್ತಿ ಬಕ್ಕೊಂಡು ಎಲ್ಲ ಉಂಡು ಪಕ್ಕಡೆ ಸಂಕ ಬಸಣ ಗಂಧ ವಸಣ ಪೂರ ಉಂಡು ಲಾಲಾಭಿಷ್ ಅದೇ ಬಾಯ್ಡು ಮಾತು ಬಿಡ್ತು ಅವು ಕೊಂಡಲು ಮಾತ್ರ ಮದಿಮೆ ಪಕ್ಕ ಅದೇ ಆಂಟಿ ಹ್ಯಾಪಿ ಓಕೆ ನಮ್ಮ ಕೇಕ್ ಕಟ್ ಪೊಯ್ ಪೊಯ್ ಹೊಸ ಕ್ಯಾಮರಾಮನ್ ಅಣ್ಣ Happy birthday to you. Happy birthday to you. Happy birthday to Dichu Vlog. Happy birthday to you. May the good God bless you. May the good God bless you. May the good God bless you, dear Dichu. Happy birthday to you. ಹ್ಯಾಪಿ ಬರ್ತ್ಡೇ 38 ಮುಪ್ಪಡಿ Dichu Vlogs. Dichu Vlogs. Happy birthday. ವೇಸ್ಟ್ people. ವರ್ಷ ಅಂಡ್ ಪನ್ಪೆ ಏಜ್ ಪನ್ಪೆಂಟ್ ಅಲಾರೆಂಜಿ ಅದೇ ಏಜ್ ಪಂಪೆಂಟ್ ಅಲಾರೆಂಜಿ ಅಂಚ ಅದೇ ಇಂಗ್ಲ ಬರ್ಡೇ ಇಲ್ಲೇ ಪುನಃ ಸೆಲೆಬ್ರೇಟ್ ಮಂತೊಂದಿಜ್ಜಾಂಡು ಬರ್ಡೇ ಮಾತ್ರ ಇಲ್ಲೇ ಪುನಃ ಸೆಲೆಬ್ರೇಟ್ ಮಂತೊಂದಿಜ್ಜಾಂಡು ಇದೇ ದುಬೈ ಬತ್ತಿ ಪಕ್ಕದ ಇಂಕ್ಲ ಕರೆಕ್ಟೆಡ್ ಒಂಜಿ ಕೇಕ್ ಕಟ್ ಮಂತೊಂದುಲ್ಲ ಪನೊಲಿ ಈಜಿ ಐದು ಮಂದ ಅಂತ ಒಂಜಿ ಲೆವೆಲ್ ಬಂದಾಗ ಬತ್ತಿ ಪಕ್ಕ ಮಂತೀನಿ ನಮ್ ಎಲ್ಲಿಡ್ದು ಕೇಕ್ಲ ದೂದುಪ್ಪ ಎಂಗ್ಲು ಮಾತಲ್ಲ ಅನ್ನದಾಗ್ಲ ಅಂಜಿ ಅದೇನ ಇತ್ತೆ ಜನರೇಷನ್ ನಾರ್ಮಲ್ ಬೋಪೆ ಪಬ್ಬು ಬೋಪೇರು ಅವ್ರು ಕೇಕ್ ಪಂಪೇರು ತಿಂಗ್ಬೇರು ದಿಂಜಾವೆ ಅದೆಲ್ಲ ಬೋತಿಜ ಅದೇ ಅಂಚ ಅದು ಬಾಡೆ ಸೆಲೆಬ್ರೇಟ್ ಮಂಪ್ಲೆ ಆಚಾರ್ಯ ಮಂಪ್ಲೆ ಪಕ್ಕ ಅವು ಮೇನ್ ಇಂಗ್ಲಿಕ್ಕೆ ಅಂದ್ರೆ ಸಬ್ಸ್ಕ್ರೈಬ್ ಮಾಡ್ಲೆ ಮಾರೆ ನನಗೆ 5 ಸಾವಿರ ಮಂಪಲೆ 7 ವರ್ಷ ಈಗ ಬಂಗ ಬರುದಲ್ಲ ಆ ಬಕ್ಕ ಬತ್ತಿನ ಪೂರ 15 ಸಾವಿರ 20 ಸಾವಿರ ಹೋಯಿರಿ ಆ ನನಗೆ 5 ಸಾವಿರ ಮಂಪಲೆ ನಾವು ಜಾನ ಅಂತ ತೂಲೆ ಜನಕ್ಕೆ ಪೂರ ಸೇರ್ದು ಒಂಜಿ 5 ಸಾವಿರ ಮಂಪಲೆ ಒಂಚ ಕೊಡ್ ನಾನು 5 ಸಾವಿರ ಮಂಪಲ್ ಬರ್ಲೆ ಅಷ್ಟು 5 ಸಾವಿರ ಸಬ್ಸ್ಕ್ರೈಬ್ ಮಾಡಿ ಕೊಟ್ಟು ದಿಕ್ಕಿಲ್ಲ ಕರೆ ಬಂಡ 5 ಸಾವಿರ ಸಬ್ಸ್ಕ್ರೈಬರ್ ಮದುವೆ ಆಪನಿಗೆ ಮದ್ಮೇಡ ಪಾಡು ಪೋಸ್ಟ್ ನೋಡಿ ಪಾಡು
ನಿಮಗೆ ಪೂರ ಥ್ಯಾಂಕ್ಸ್ ಬಂದ್ಪೆ ಬಟ್ 5,000 ಜನ ಒಣಸ್ಲೆಪ್ಪೆ ಒಣಸು ಬರ್ತಾರೆ ನಿಮಗೆ ಗಾಡಿ ತೋರಿಸ್ಕೊಂಡ ಎಲ್ಲ ಸಬ್ಸ್ಕ್ರೈಬ್ ಒಂದೇ ಮೊಬೈಲ್ ತೋರಿಸ್ಕೊಂಡ ಫುಲ್ ಪಾರ್ಟಿ ಬರ್ತೀನಿ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಸಬ್ಸ್ಕ್ರೈಬ್ ಬಂದಾಗಲೇ ಮತ್ತೆ ಒಂದು ಪಾಲಿ ನಿಮಗೆ ಸಬ್ಸ್ಕ್ರೈಬ್ ಬಂದದ್ದು 5,000 ಆಂಡನೆ ಮತ್ತೆ ಅಪರಿಂದ ಒಂಜಿ ಪಣ ತಂದೆ ಪಣ ಸಪತನ ದಾದ ತಂದೆ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಸೆಲೆಬ್ರೇಟ್ ಮಂತ್ ನಿಕ್ಲೆಗ್ಲ ಮಾತ್ರ ಧನ್ಯವಾದಗಳು ಅಂಜನೆ ಈ ಬ್ಲಾಗ್ ಇದಕ್ಕೆ ಏನು ಬಂತಲ್ಲ ಇದಕ್ಕೆ ಕೇಕ್ ಕಟ್ ಮಾಡ್ತೀವಿ ತಿನ್ಪ ಬೊಕ್ಕ ಎಲ್ಲ ತಿಕ್ಕುವ ಓಕೆ ಬಾಯ್ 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 ಬಾಯ್